ರಾಮ ಜನ್ಮಭೂಮಿ ಅಯೋಧ್ಯೆಡು ಬುಧವಾರ ಪ್ರಭು ಶ್ರೀ ರಾಮಚಂದ್ರನ ಮಂದಿರಗ್ ಭೂಮಿ ಪೂಜೆನು ಪ್ರಧಾನಿ ಶ್ರೀ ನರೇಂದ್ರ ಮೋದಿಯರ್ ನಡಪಾಯರು. ಆತಿಕ್ಯಂ ಪ್ರತಿಗೃಹ್ಯತಾಂ ಪುಷ್ಪಾತಿಕ್ಯಂ ಸಮರ್ಪಯಾಮಿ. ಓಂ ಭೂರ್ಭುವಃ ಸ್ವಃ ಗಣಪತ್ಯಾದ್ಯಾವಾಹಿತ್ ಗಣಪತ್ಯಾದಿ ಪೂಜಿತ ದೇವತಾಭ್ಯೋ ನಮಃ. द्योः शान्तिरन्तरिक्षकुं शान्तिः पृथिवी शान्तिरापः शान्तिरोषधयः शान्तिः वनस्पतयः शान्तिर्विश्वे देवाः शान्तिर्ब्रह्म शान्तिः सर्वगुं शान्तिः शान्तिरेव शान्तिः सामा शान्तिः. ಈ ಐತಿಹಾಸಿಕ ಕಾರ್ಯಕ್ರಮ ಯಶಸ್ವಿಯಾವಡು ಬೊಕ್ಕ ಮಂದಿರ ನಿರ್ಮಾಣ ಕಾರ್ಯ ನಿರ್ವಿಘ್ನವಾದ ನಡಪಡಪಂಡದು ಕುಂಪಲದ ಶ್ರೀ ಬಾಲಕೃಷ್ಣ ಮಂದಿರಡು ಶ್ರೀ ಬಾಲಕೃಷ್ಣ ದೇವರಿಗೆ ವಿಶೇಷ ಪೂಜೆನು ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲರನ ನೇತೃತ್ವಡು ಬುಧವಾರ ಕಾಂಡೆ ನಡಪಾಯರು. ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ರಾಮ ಮಂತ್ರ, ಶ್ರೀ ಮನೋಹರ್ ಗಟ್ಟಿ ಹನುಮಾನ್ ಚಾಲೀಸ್ ಪಠಣ ಮಲ್ತೇರು. ಶ್ರೀ ಗುರು ಚರಣ ಸರೋಜ ರಜಾ ನಿಜ ಮನ ಮುಕುರ ಸುಧಾರಿ ವರ್ಣವು ರಘುವರ ಬಿಮಲ ಜಸ जोदायक फलचारी बुद्धिहीन तनु जानिके सुमिरो पवन कुमार. सती लोक उजागर जय कपी सती लोक उजागर. रामदूत अतुलित बल धामा रामदूत अतुलित बल धामा. अंजनी पुत्र पवन सुत नामा अंजनी पुत्र पवन सुत नामा. वीर विक्रम बजरंगी महावीर विक्रम बजरंगी. निवार सुमति के संगी कुमति निवार सुमति के संगी. कंचन वरण विराज सुबेसा कंचन वरण विराज सुबेसा. कानन कुंडल कुंचित केसा कानन कुंडल कुंचित केसा. हाथ वज्र और ध्वजा विराजे चरित्र सनिवे को रसिया प्रभु चरित्र सनिवे को रसिया. दिखावा सूक्ष्म रूप धरि दिखावा. विकट रूप धरि लंक जरावा विकट रूप धरि लंक जरावा. भीम रूप धरि असुर संहारे भीम रूप धरि असुर संहारे. लाय सजीवन लखन जियाए रघुपति कीन्ही बढ़ाई. तुम मम प्रिय भरत ही सम भाई सहस्रवदन तुम्हारे गावै सहस्रवदन तुम्हारे गावै. श्रीपति कंठ लगावै असकहि श्रीपति कंठ लगावै. सनकादिक ब्रह्मादि मुनीसा सनकादि ब्रह्मादि मुनीसा. नारद सारद सहित अहिसा नारद सारद सहित अहिसा. सदा रहो रघुपति के दासा सदा रहो रघुपति के दासा. हमारे भजन राम को पावे जन्म जन्म के दुख बिसरावे अंत काल रघुवर पुर जाई.
जन्म हरि भक्त कहाई। देवता चित्तन धरही हनुमत से सर्व सुख करई। सकट कटै मिटै सब पीरा संकट कटै मिटै सब पीरा। जो सुमिरै हनुमत बलबीरा। जय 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 हनुमान गोसाई। कृपा करो गुरुदेव की नाई। जो सत बार पाठ कर कोई। झूठ ही बंद महासुख होई। सिद्धि सा की गौरी सा की जयनाथ हृदय महडेरा। पवन तनय संकट हरन सियावर रामचंद्र की जय। प्रभु फिर हनुमान की जय। उमापति महादेव की जय। श्री राम जय राम जय जय राम। श्री राम जय राम जय जय राम। ಅವಿರ್ದು ಬೊಕ್ಕ ಪೂಜೆ ನಡೆತಂಡರು.
ಸಾರ್ತೋರ್ಮಣದ ಸೊನ್ಪೆಟ್ಟು ಕರಸೇವೆಡು ಪಾಲ್ಗೊಳೆಯಿನ ಕುಂಪಲದ ಒಂಜಿ ಒಂಜಿ ನರಮಾನಿ ನಾರಾಯಣ್ ಆಚಾರ್ಯರಿಗೆ ಗೌರವಾರ್ಪಣೆಯನ್ನು ಈ ಪೊರ್ತು ಮಲ್ತೇರು. ಮಾಧವುಳ್ಳ ಪರಿಸರವಾದಿ ನಮ್ಮ ಇತ್ತ ತೂದುಪ್ಪ ತಲಪಾಡಿಡ್ದು ನಂತೂರು ಮುಟ್ಟ 2200 ದೈಕ್ಲೇನು ನಡುಪುನ ಮೂಲಕ ಐತೊಟ್ಟಿಗೂ ಐತ ಪೋಷಣೆ ಹಾರೈಕೆಯನ್ನು ಮಲ್ಪುನ 3 ವರ್ಷದ ಒಂದು ಚಕ್ರವ್ಯೂಹಡು ಉಪ್ಪುನಂಚಿನ ವ್ಯಕ್ತಿತ್ವ ನಾವು ಮಾಧವುಳ್ಳರು ನಾನು 3 ವರ್ಷ ಅನ್ನಕೈನು ಲೋಕಾರ್ಪಣೆ ಮಲ್ಪುನಂಚಿನ ಯೋಜನೆ ಕೊಡೋದು ಅವ್ರನ್ನ ವೃತ್ತಿನೇ ಬಿಡ್ತಿರಾರು ಇಡೀ ದಿನಲ ಮರದ ಮುದೇಳ್ದು ಉಪ್ಪೇರು ದೈತ ಮುದೇಳ್ದು ಉಪ್ಪೇರು ಅಂಚಿತ್ತಿ ಮಾಧವುಳ್ಳನ ಒಂದು ಸಹಕಾರಡಿನಿ ಮಂದಿರದ ಬತ್ತಿರ್ದು ಎಂಕಲು ಅಯೋಧ್ಯದ ಪ್ರಭು ಶ್ರೀರಾಮಚಂದ್ರನ ಮಂದಿರ ನಿರ್ಮಾಣದ ಪ್ರಯುಕ್ತ ಭೂಮಿ ಪೂಜೆದ ಸಲುವಾದ 10 ವಿವಿಧ ಬಗೆದ ದೈಲ್ನ ನಡಪ ಐತ ಪೋಷಣೆ ಎಲ್ಲ ಮಲ್ಪುನಂಚಿನ ಜವಾಬ್ದಾರಿ ಎಂಕಲು ಜೊತನೊಂದು ಮಾಧವುಳ್ಳರಿಗೆ ಈಗ ಪೂರ್ಣ ಸಹಕಾರ ಕೊಡ್ತೀರಿ ಅವರಿಗೆ ಈ ಸಂದರ್ಭ ಮಂದಿರದ ತೀರ್ದು ಗೌರವ ಮಲ್ತೊಂದಿಲ್ಲ. ಗೌರವಾರ್ಪಣೆಯನ್ನು ಪಡೆಯೊಂಡಿನ ಶ್ರೀ ನಾರಾಯಣ್ ಆಚಾರ್ಯರು ಅಪಕದ ಘಟನೆಯನ್ನು ನೆಂಪು ಮಲ್ತೊಂಡರು. ನಮ್ಮ ಗ್ರಾಮದ ಸ್ವಾಮಿನಾಥನ್ನ ಗ್ರಾಮದ ದೇವದೇವರನ್ನ ನಮ್ಮ ಮುಲ್ಪ ಸೇರಿದ ನಂತರ ಈ ಕೃಷ್ಣ ಮಂದಿರದ ಪರವಾದ ದನಂಡ ಎಂಕ್ಲಿಗೆ ಇನಿ ಒಂಜಿ 30 ವರ್ಷ ಆಂಡಿನಿಕ್ ಅಂಚಾದ ಇನಿ ಎಂಕ್ಲಿಗೆ ಸನ್ಮಾನ ರೂಪಡು ನೆನಪು ಮಂತದಿರು ಪಂಡ 30 ವರ್ಷ 1990 ಮುಲ್ಪಡ್ದು ಕುಂಪಲೋಡು ಬಿದಣ್ಣಾಯಿ ಏನನ ಇನಿ ದಿವಂಗತ ತಿರು ಮುರಳಿ ಐವಸಿ ಮುರಳಿ ಆರು ಅಂಕ್ಲಿನ ರೈಲ್ವೆ ಸ್ಟೇಷನ್ ಮುಟ್ಟಲ್ಲಿ ತುಂಬಿಕೊಂಡು ಬಿಡ್ದು ಅಲ್ಪಾಡ್ದು ಅಂಕ್ಲ ಟ್ರೈನ್ ಹಿಡು ಮಧ್ಯಪ್ರದೇಶಗೆ ಎತ್ತನಾಗ ಎಂಕ್ಲಿನ ಯಾರಷ್ಟಾಂಡ್ ಅಲ್ಪಾಡ್ದು ಅವಳು ರಾತ್ರಿ ಉಂತದ್ದು ಮಣದನ ಎಂಕ್ಲ ಅಗಾರ್ನಲಾಗಿದ್ದು ಅಲ್ಪಾಡ್ದು ಅಲಹಾಬಾದ್ಗೆ ಹೋಯ ಅಲಹಾಬಾದ್ ರಾತ್ರಿ ಒಂಜಿ ಮಂದಿರುಡು ಎಂಕ್ಲೇನು ವ್ಯವಸ್ಥೆ ಮಲ್ತಿರು ಅಂತಾರೆ ಅಲ್ಪಾಡ್ದು ಕಾಂಡೆಲಕ್ಕದು ಬಿದಾಡಿ ಅವ್ಲು 10,000 ಜನ ಸೇರಿದ ಅಲಹಾಬಾದ್ ಮೆರವಣಿಗೆ ಬಿದಂಡು ಅಯೋಧ್ಯೆಗಿಂದು ಬಿದಂಡಾಗ ಅವಳು ಲಾಠಿ ಚಾರ್ಜ್ ಆಂಡು ಆ ಲಾಠಿ ಚಾರ್ಜ್ ಆಯ್ನ ಹೊರತುಡು ಎಂಕ್ಲನ ಗ್ರೂಪ್ ಪೂರ ಅಲ್ಪಾಡ್ದು ಕೈಯರ್ಲಜ್ಜಿ ಅಂಚದು ಎಂಕ್ಲಿಗೆ ಒಟ್ಟು ಅಯೋಧ್ಯೆಗೆ ಎತ್ತುಡು ಒಯ್ಟಿಂದು ಗೊತ್ತಿಜ್ಜಿ ಅಪ್ಪ ಏರ್ನೊಟ್ಟುಗಳನ್ನ ಪೋಡುದು ಬಂದಾಗ ಎಂಕ್ಲಿಗೆ ಕೊಂಕೋಡಿ ಪದ್ಮನಾಭ ಭಟ್ ಆರತಿ ಕೇರು ಆಕಳನ ಒಂಜಿ ಗ್ರೂಪ್ 11 ಜನ ಎಲ್ಲ ಯಾಲ್ಲ ಆಕಳನೊಟ್ಟು ಸೇರಿದು ಆಣಿ ಗಂಗಾ ನದಿ ತೀರುಡು ಜೆತ್ತದು ಅಲ್ಪಡ್ದು ಮಣದಾನಿ ಕಾಂಡೆ ರೈಲ್ದು ಪ್ರಯಾಣ ಅಂತದ್ದು ಕೂಡ ಎಂಕ್ಲಿನ ಅರೆಸ್ಟೆಂಡ್ ಅಲ್ಪಡ್ದು ನಡತ್ತದ್ದು ಬೊಕ್ಕ ಎಂಕ್ಲ ಕರಸೇವೆ ಆಪಿನಂಚಿನ ಹೊರ್ತುಡು ಎಂಕ್ಲ ದರ್ಶನ್ ನಗರಡುಲ್ಲ ಅಲ್ಪಡ್ದು ಬೊಕ್ಕ ಕೂಡ ಮಣದಾನಿ ನಡತದ್ದು ಬೋದು ಅಯೋಧ್ಯೆಡು ಒರ್ಂಬ ದಿನ ಇತ್ತದು ಆ ಕರಸೇವೆ ಶ್ರೀರಾಮಚಂದ್ರನ ಜನ್ಮಭೂಮಿನ ತೂದು ಎಂಕ್ಲ ಅಲ್ಪಡ್ದು ಬಿದಾಡಿಯ ಬಣ್ಣಗ ನನ್ನ ಕಾಸಿಗೆ ಬೋಡು ನಾಡು ಆ ಕಾಸಿಡು ಬೋನಕಲ ಅಂಚಿನಿ ಅವಳು ಏರೆಲ್ಲ ಜಪ್ಪೆರೆ ಬಿಡೊಂದು ಇದ್ದಾಡಿ ಅಂಚ ಜಪ್ಪೆರೆ ಬಿಡಿಸಿಂದ ಎಂಕ್ಲ ರೈಲ್ ಹಿಡ್ದು ಲಾಗಿದ್ದು ಅಲ್ಪಡ್ದ ಒಂದು ಕಾಶಿ ವಿಶ್ವನಾಥನ ತೂದು ಮಣದಾನಿ ಎಂಕ್ಲ ಹಿಡಿದು ಹೋಗ ಕುಡ್ಲಕ್ಕೆ ಪ್ರಯಾಣ ಅಂತ ಇಂಚಿನ ಎಂಕ್ಲಿಗೆ ಈ ಪೊರ್ತದ ನೆಟ್ಟು ಯಾನ್ ಮನ್ಪಿನದಂಡ ಈ ಕೇಂದ್ರಗಳ ಎಂಕ್ಲ ಈ ಪಾತ್ರ ಉಂಟು ಕರಸೇವೆ ಮಲ್ತಿನ ಅಂಚಿನಕ್ಲಿಗೆ ಒಂಜಿ ಎಲ್ಲ ಅಂಚಿಗೆ ಒಂಜಿ ಕಲ್ಲು ದೀಪನಂಚಿನ ಒಂಜಿ ಭಾಗ್ಯನು ಕರುಣಿಸೋಡು ಆ ಪ್ರಧಾನಮಂತ್ರಿ ಇಲ್ಲಾತು ಅಂಚನೆ ಆಕಳು ಒಂಜಿ ದೇವರಾಯನ ಲೆಕ್ಕ ಇನ್ನು ಪ್ರಧಾನಿ ನಂಗೆ ತಿಕ್ಕಿ ನಡೆದ ಅವರ ನಮ್ಮನೆ ಸರ್ಕಾರ ನಡೆದಾರ ಆ ಒಂದು ವ್ಯವಸ್ಥೆ ಮಂತು ಹೊರಡು ನಡೆದು ಎನ್ನ ಪಾತ್ರನು ಹೋಗ್ತೇನೆ ಅಪ್ಪಾಗ ರೈಲ್ ರೈಲ್ ದಿನ ಎಂಗ್ಲ ರೈಲ್ದು 5 ದಿನ ಬೋತ 5 ದಿನ ಬರಿಯರ 5 ದಿನ ಆತಜ್ಜಿ ಬೇಗ ಬರ್ತದ ಪೋಣಗ 5 ದಿನ ಆತ ಅಪ್ಪಾಗ ಸೀಟ್ ತಿಕ್ಕೋಲ್ತನ ಅದು ಸೀಟ್ ರಿಸರ್ವೇಶನ್ ಆದೇ ಗೊತ್ತಿನ ಜೆಪ್ಪೆರ ವ್ಯವಸ್ಥೆ ಪೂರ ಇರ್ತದೆ ರೈಲ್ದು ಪೂರ ಇರ್ತದೆ ಇಕ್ಲೊಟ್ಟಿಗೆ ಏರು ಪ್ರಮುಖವಾದ ಆರ್ಲ ತೀರ್ಬೋತಿರು ನಮ್ಮ ರತ್ನಾಕರ ಗಟ್ಟಿ ಆರು ಎಂಕ್ಲಿಗೆ ಮುಖ್ಯ ಪ್ರಮುಖ ಆದಿತ್ತೀರಿ ಎಂಕ್ಲಿಗೆ ಹನ್ನೊಂದು ನಿಕ್ಲೆಗೆ ಅಪ್ಪಾಗ ಅದೆಲ್ಲ ಪೋಡಿಗೆ ಪುರದಲ್ಲಿ
ಪೂಡಿಗೆ ದಾಳಿಜಿ ಅಂಕ್ಳಿಗೆ ಒಟ್ಟು ರಾಮರ ಅಯೋಧ್ಯೆಗೆ ತೊಡು ಎಂಚಿನ ಆಡಲ್ಲ ಸರಿ ಹೌದಲ್ಲ ಪೂಡಿಗೆ ದಾಡಿ ಪ್ರಶ್ನೆನೇ ಇಜ್ಜಿ ಅವಳು ದಾದ ಕರಸೇವೆ ಪಂಡ ದಾದ ಬೇಲೆ ಮಲ್ತಾರೆ ತಿಕ್ಕಿದೆ ನಿಕ್ಲಿಗೆ ಇಂಗ್ಲು ಕರಸೇವೆ ನಡೆದ ಅಪಗ ದಾಳಿಜೇನ್ರಿ ಅಪಗ ಮುಲಾಯಂ ಸಿಂಗ್ನ ಸರಕಾರ ಒಂಜಿ ಪುರಿಲ್ಲ ಪೋರ ಬಿಡ ಅಂದ್ರೆ ಅಂಚಿನ ಒಂಜಿ ಸರಕಾರ ಅಪಗ ಒಂಜಿ 100 ಮೀಟರ್ಗೆ ಪೊಲೀಸ್ ಗೇಟ್ ಪಾಡ್ದು ಪೂರ ಬೇಲಿ ಕಟ್ಟದು ಅವಲ ಪೊಲೀಸ್ ಮಲ್ತೊಂದಿತ್ತಿರು ಲಾಸ್ಟಿಗೆ 9 ದಿನ ಹೊಡೆದು ಬುಕ್ಕ ಅವಳು ಪೂರ ಚರ್ಚೆ ಆದ್ದು 10 ಜನನು ತುಯ್ಯರೆ ನಡೆದು ಬುಡ್ನಿ ಇಜ್ಜಿಂದ ನಡೆದ ಆ ಮಂದಿರ ನೆಕ್ಕೆ ಪೋರ ಇಜ್ಜಾಟ ಅಲ್ಲಿ ಬಡ್ದು ಅಂಕ್ಳ ಇತ್ತನ ಮಣಿರಾಮ ಚಾವಣಿ ಹಿಡಿದು 1 ಕಿಲೋಮೀಟ್ರ್ ಮುಟ್ಟ ದೂರ ಇತ್ತು ಅವು ಈಗಲೇ ಅಲ್ಪ ಫೋನಾಗ ಆಹಾರ ತೆನಸ್ಪುರದಲ್ಲ ತಿಕ್ಕು ಅಂತ ಆಹಾರ ತೆನಸುದು ಪ್ರತಿ ಒಂಜಿ ಇಲ್ಲಡಲ್ಲ ಪ್ಲಾಸ್ಟಿಕ್ ತೊಟ್ಟಿಡಬಾರ್ದು ಪೂರಿಲ್ಲ ಸಬ್ಜಿಲ್ಲ ಅಂಚದು ಎಂಕ್ಳಿಗೆ ಪೂರ ಚಪಾತಿ ತಿಂದಿನ ಅನುಭವ ಹಿಡ್ದಾರ ಎಂಕ್ಳಿಗೆ ದಾಲ ತೊಂದರೆ ಅಜ್ಜಿ ಅಂಡ ಮಸ್ತ್ ಜನಕ್ಕೂ ಭಾರಿ ಒಂದು ಆತನ ಕಷ್ಟ ಆತನ ದಯಮಂಡ ಒಣಸೆ ಮನ್ಪುಣಕ್ಲೆ ಈ ಪೂರಿಲ್ಲ ಸಬ್ಜಿಲ್ಲ ತಿಂದದ ಅಭ್ಯಾಸ ಇಜ್ಜ ದಿನಗಳಿಗೆ ಮತ್ತೆ ಇಲ್ಲಾರ್ದು ವ್ಯವಸ್ಥೆ ಅನ್ನ ಇಲ್ಲಡದ ವ್ಯವಸ್ಥೆ ಈ 30 ದಿನ ಯಾನ್ ಬಣ್ಣಾಗ 29 ದಿನ ಆತನ ಅಯೋಧ್ಯೆಗೆ ಹೋದ್ ಬಣ್ಣಾಗ 29 ನನ್ನ ಮಂದಿರಾಯಕ ಪೋಪ್ನೆಡುಲ್ಲ ಆಯನ ಬಕ್ಕತ್ತು ಆವಣಗಣೆ ಒಂಜಿ ಪೂಪುಣಂಚಿನ ಒಂಜಿ ಭಾಗ್ಯ ಬೋಡು ನೆಕ್ಲ ಗೇಡುಂಡಿ ದೇಪಂಡ ಪ್ರಯತ್ನಗೆ ಒಂಜಿ ಕಲ್ಲು ದೀಪುಣಂಚಿನ ಒಂಜಿ ಯೋಗ ತಿಕ್ಕಂಡ ಮುಳ್ಬಡ್ದು ಕಲ್ಲು ಪೂಜೆ ಆಪಿನ ನೆಟ್ಟು ಇಡೀ ಪಿಲಾರ್ ಒಂದು ಪೂರ ಎಂಕ್ಲನೆ ಆ ಕಲ್ಲನ್ನು ಕೊಡೋದು ಇಲ್ಲಿ ಸಂಪರ್ಕ ಮಂತದ್ದು ಇನ್ನು ಕಡಪುಣ್ಣಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತದೆ ಏನಪ್ಪ ಶ್ರೀ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಪಾತಿರಂದು ಮಾತಿರ್ನಲ ಹೋರಾಟ ಶ್ರಮದ ಫಲವಾದ ದಿಂಜ ವರ್ಷಲೆದ ಕನ ಇನಿ ರಾಮ ಮಂದಿರ ಆಪನವು ದಿಂಜ ಕುಶಿತ ವಿಷಯ ಅಯೋಧ್ಯದ ಪುಣ್ಯದ ಜಾಗೆಡು ಬಾರಿ ಬೇಗ ರಾಮ ಮಂದಿರ ನಿರ್ಮಾಣ ಆವಡ ಪಣದ ಹಾರೈಸಿರು ದೇವರನ್ನು ಅಂಚನೆ ಮಲಯಾಳ ಚಾಮುಂಡಿ ದೇವರನ್ನು ಮಹಾಕಾಳಿ ಅಂಚನೆ ಊರ್ದ ಪೂರ ದೈವ ದೇವರನ್ನು ಕೊರಗೆಜ್ಜಾನ ಕೊಂಡಣದ ಬಂಟಾನ ಅಂಚನೆ ಮೂಲ ಆರಾಧನೆ ಮಲ್ಪನ ಅಂಚನೆ ಅಯ್ಯಪ್ಪ ಸ್ವಾಮಿನ ವಿಘ್ನೇಶ್ವರ ಮಹಾಗಣಪತಿ ಅಂಚನೆ ವರಮಹಾಲಕ್ಷ್ಮಿನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಪೂರ್ವಕ ಪ್ರಾರ್ಥನೆ ಅನ್ಕೊಂಡಾದಂಡ ಇಡೀ ಜಗತ್ತಿಗೆ ಸಂದೇಶ ಕೊರ್ನಾರು ಶ್ರೀಕೃಷ್ಣ ಪರಮಾತ್ಮ ಅಂಚನೆ ಜಗತ್ತಿಗೆ ಮಾನವ ಕುಲಕ್ಕೆ ಆದರ್ಶ ವ್ಯಕ್ತಿಯಾದ ಆದರ್ಶ ಮಾನವಯಾದ ಭೂಮಿಗೆ ದೇವತಾ ಸ್ವರೂಪಿಯಾದ ಜನ್ಮದೆತ್ತನಾರು ಶ್ರೀರಾಮಚಂದ್ರ ಅರ್ನ ಜನ್ಮಸ್ಥಳ ಅನ್ನ ದೇವಸ್ಥಾನ ಆವಡು ಬಂಪನ ನಮ್ಮ ಜಗತ್ತದ ಹಿಂದುಲ್ನ ಮಾತಿನ ಭಾವನೆಯನ್ನು ಸಾಧಾರಣ 100 ವರ್ಷದಿಂದ ಅದಕ್ಕೋಸ್ಕರ ಹೋರಾಟ ತ್ಯಾಗ ಬಲಿದಾನ ಅಂಚಿನ ಮಂತನಂಚಿನ ಮಸ್ತ್ ನಮ್ಮ ಹಿಂದೂ ಬಾಂಧವರಿರಲಿ ಅಕ್ಲ ಪೂರ ತ್ಯಾಗದ ಪರಿಶ್ರಮದ ಫಲವಾದ ನಮ್ಮ ಕೋರ್ಟ್ದ ಕಾನೂನು ಮುಖಾಂತರ ನಮಗೆ ಆ ಒಂದು ಜನ್ಮಸ್ಥಳ ಪೂಜ್ಯ ದೇವರನ್ನ ಶ್ರೀರಾಮನ ಮಂದಿರ ಹಾಕಲಿಕ್ಕೆ ಅನುಕೂಲ ಮಂತ್ಕೊಂಡು ಇನ್ನಿತ ದಿನ ನಮ್ಮ ಜಗತ್ತದ ಮಹಾನ್ ನಾಯಕರ ಅಂಚನೆ ನಮ್ಮ ದೇಶದ ಪ್ರಧಾನಮಂತ್ರಿಗಳು ಇನ್ನು ಮಧ್ಯಾಹ್ನಗೆ ಆ ಶ್ರೀರಾಮನ ಜನ್ಮಸ್ಥಳ ಶ್ರೀರಾಮ ಮಂದಿರಗೆ ಶಿಲಾನ್ಯಾಸ ಮಲ್ಪನ ಮುಖಾಂತರ ಈ ನಮ್ಮ ಭಾರಿ ವರ್ಷದ ಈ ಒಂಜಿ ನಮ್ಮ ಹಿಂದುಲ್ನ ಭಾವನೆಗೆ ಗೌರವ ತಿಕ್ಕುನಂಚಿನ ಸಂಗತಿ ನಡತೇನೆ ಇಂಚಿತ್ತಿನ ಒಂಜಿ ಪರ್ವಕಾಲಡು ನಮ್ಮ ಊರುಡ್ಲ ನಮ್ಮ ಆ ಒಂಜಿ ರಾಮನ ಅಯೋಧ್ಯದ ಜನ್ಮಸ್ಥಳದ ಹೋರಾಟದ ಸಂದರ್ಭದ ಶಿಲಾಪೂಜನ 81 ಮನೆ ಇಸವಿದ ಸಂದರ್ಭ ಶಿಲಾಪೂಜನದ ಸಂದರ್ಭ ಎಂಕುಲ್ಲ ಪೂರ ಇಲ್ಲಿಲ್ಲಡು ಇಟ್ಟಿಗೆಯನ್ನು ಕೊನೋದು ಅದ್ರ ನಿರಂತರ ಐಕಬೋಡಾಪನ ಹೋರಾಟಲಿಟ್ಟು ಎಂಕುಲ್ಲ ಪೂರ ಇಲ್ಲ ಈ ಮಂದಿರದ ಮುಖಾಂತರ ನಮ್ಮ ಊರದ ಮುಖಾಂತರ ಪೂರ ಭಾಗವಹಿಸಿದರೆ ನಮ್ಮ ಮಾತನ್ನು ನೆನಪು ಆ ಸಂದರ್ಭ ನಮ್ಮ ಊರುಡ್ದಲ್ಲ ಇನಿ ನಂಗೆ ಭಾರಿ ಹೆಮ್ಮೆದ ಸಂಗತಿ ನಮ್ಮ ಇನಿ ಕುಂಪಲದ ಬಂದ ಮಾತ ವಿಷಯ ನಮ್ಮ ಮಾತ ಒಂದು ಹೋರಾಟದ ಮುಂಚೆ ನಡೀತದೆ ಈ ಭಾಗಡು ನಮ್ಮ ದೇವರನ ವಿಷಯದಲ್ಲಿ ಭಾರಿ ಅತ್ಯಂತ ಶ್ರದ್ಧಾ ಭಕ್ತಿ ಕೆಲಸ ಮಾಡ್ತಾರೆ ಬಾಲಕೃಷ್ಣ ಮಂದಿರಲ್ಲ ಈ ಒಂಜಿ ಪೂರ ಕೆಲಸ ಕಾರ್ಯಗಳ ನಮ್ಮ ಎದುರುಂಥದ್ದು ಕೆಲಸ ಮಾಡ್ತಾರೆ ಈ ಸಂದರ್ಭ ನಂಗೆ ಭಾರಿ ಅತ್ಯಂತ ಸಂತೋಷದ ಸಂಗತಿ ಬಂದ ನಮ್ಮ ಊರ್ದಾರಾದ ಮಾತಾ ಹೋರಾಟ ಇರ್ತದೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂದು ಸಕ್ರಿಯ ಸ್ವಯಂ ಸೇವಕಿ ಆದ ಇಬ್ಬರು ಒಟ್ಟಿಗೆ ಶಾಖೆ ಬಂದಿತ್ತು ನನ್ನ ಸೌಭಾಗ್ಯದ ನಾರಾಯಣಾಚಾರ್ಯರು ಕುಂಪರಾಡದು ಅಯೋಧ್ಯೆಗೆ ಕರೆಸೇವೆಗೆ ಹೋಯ್ತು ಇಂದು ಎಂಕಲ್ ನಮ್ಮಲ್ಲ ಇಡೀ ಭಾಗ್ಯ ಈ ಭಾಗ್ಯದ ಮುಂಚಿತ್ತಿನ 6 ಫೋನಾಗ ಎನ್ನಿದುಪ್ಪ ರೀತಿ ಬೇಗ ಒಂದು ಮಂದಿರ ಶಿಲಾನ್ಯಾಸ ಆವು ಒಂದು ಭಾವನೆ ಬತ್ತದುಪ್ಪ ಅಂದರೆ ಅವನ ಅಂಚಿತ್ತಿನ ಒಂದು ಕ್ಲಿಷ್ಟಕರ ಪರಿಸ್ಥಿತಿ ಅಡೆ ಪೋತೆ ಇನ್ನಿತ ದಿನ ಅತ್ಯಂತ ನಮ್ಮ ಊರಿಗೂ ಅತ್ಯಂತ ಶ್ರೇಷ್ಠವಾದ ಅಂಚಿನ ಒಂದು ಜನ ಏರು ಬಂಡ ನಾರಾಯಣಾಚಾರ್ಯರು ದಯವಂಡ ರಾಮ ಮಂದಿರದ ಒಂದು ಹೋರಾಟದ ಅಯೋಧ್ಯೆಗೆ ಪೋದು ಬೈದು ನಾನೇ ಮಲ್ಲ ಸಂಗತಿ ದಯವಂಡ ಅಂಚಿತ್ತಿನ ಒಂದು ಕಾಲ ಮುಲಾಯಂ ಸಿಂಗ್ ಒಂಜಿ ಪಕ್ಕಿನ ಲಾವಲ ಪೊಗ್ಗೆರೆ ಬುಡಾಯ ಅಂತ ಅನ್ಕೊಂಡು ಒಂಜಿ ಪರಿಸ್ಥಿತಿ ಗುಂಡು
ಪೆಟ್ಟದ ಒಂಜಿ ಮರಣ ಅಪನಂಚಿನ ಒಂಜಿ ಸಂದರ್ಭನ ಲೆಕ್ಕಿಸಾಂದ ಭಾರಿ ಒಂಜಿ ಧೈರ್ಯವಾದ ನಮ್ಮ ಊರದ ಗೌರವವನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ರಾಜ್ಯದ ನಮ್ಮ ಊರದ ನಮ್ಮ ಮಾತ ಹಿಂದುಳಿನ ಭಾವನೆಯನ್ನು ಗೌರವಿಸಿದ ಅರ್ಪೋತೆ ಎತ್ತೊಟ್ಟಿಗೆ ಎಂಕ್ಲ ಮಾತವನ್ನೆಲ್ಲ ಪೂರಕವಾದ ಅಯೋಧ್ಯದ ಪೂರಕವಾದ ಕೆಲಸ ಮಾಡಿದ್ದೇವೆ ಇನ್ನು ಅಕ್ಲಿನ 2 ಜನ ಎದುರು ದಿವಂದು ಈ ಒಂದು ಪ್ರಾರ್ಥನೆ ಮಲ್ಕೊಂಡು ಅಕ್ಲನ ಮಾತನ್ನೆಲ್ಲ ಒಂಜಿ ಶ್ರಮದ ಆಧಾರದ ಮಿತ್ತು ಅಕ್ಲ ಒಂಜಿ ತ್ಯಾಗದ ಆಧಾರದ ಮಿತ್ತು ಈ ರಾಮ ಮಂದಿರ ಅವರ ಆಪನ ಭಾರಿ ಸಂತೋಷ ಸಂಗತಿ ದೇವಂಡ ಐಕೋಸ್ಕರ ನಮ್ಮ ಇತ್ತ ನೆನಪು ಮಲ್ಕೊಡಿ ದೇವಂಡ ಅಶೋಕ್ ಸಿಂಗಾಲ್ ಆದಪ್ಪು ಪ್ರವೀಣ್ ಭಾಯ್ ತೊಗಾಡಿ ಆದಪ್ಪು ಕಲ್ಯಾಣ್ ಸಿಂಗ್ ಆದಪ್ಪು ಇಡೀ ಅಡ್ವಾನಿ ಇಡೀ ಊರಿಗೂ ಸುತ್ತುದು ಇಡೀ ಹಿಂದೂ ಜಾಗೃತಿ ಮಲ್ತನಾರು ನಮ್ಮ ಭಾರತಿ ನಮ್ಮ ಈ ಮಂದಿರದ ಭಾರಿ ಆರಾಧ್ಯ ಸ್ವಾಮಿ ನಂಚಿನ ಪೇಜಾವರ ಸ್ವಾಮಿನಕಲು ಸಾಧ್ವಿ ಋತಂಬರ ಮುರಳಿ ಮನೋಹರ್ ಜೋಶಿ ಮಸ್ತ್ ಜನ ವಿನಾಯಕ್ ಕತಿಯಾರ್ ನಂಚಿನಕಲು ಭಾರಿ ಜನಕಲು ಈ ನೆಕ್ಕೊಂದು ಹೋರಾಟ ಮಲ್ದೇರು ಅಂಚಿತ್ತಿನ ಸಂದರ್ಭಡ್ ಇನ್ನು ನಮ್ಮ ಮಾತರ್ನಲ ಸೌಭಾಗ್ಯದ ಬಂದ ನಮ್ಮ ಈ ಒಂದು ಮಂದಿರ ಉಂಟುದು ಆ ಒಂದು ಶಿಲಾನ್ಯಾಸದ ಸಂದರ್ಭಡ್ ಒವೇ ರೀತಿಯ ವಿಘ್ನ ಬರಂದೆ ಆ ಒಂದು ಶಿಲಾನ್ಯಾಸ ಮಂತನಂಚಿನ ಪುಣ್ಯದ ಜಾಗಡ್ ಭಾರಿ ಬೇಗ ರಾಮ ಮಂದಿರ ಆದ ನಮಕ್ ಮಾತ್ರೆಗಳ ಒಂದು ಇಡೀ ಜಗತ್ತಿಗೆ ಹಿಂದೂ ಧರ್ಮದ ಒಂದು ಧರ್ಮದ ಸಂಕೇತವಾದ ರಾಮ ಮಂದಿರ ಲಕ್ಕದುಂಟುದು ನಮ್ಮ ಮಾತೆಲ್ಲ ಮುಂಜಿ ಗಲಿಗಾಡೆ ಹೋದು ಪ್ರಾರ್ಥನೆ ಮಲ್ಪನಂಚಿನ ಸೌಭಾಗ್ಯ ಎಲ್ಲ ಆರು ಕರಸೇವೆ ಮಲ್ಪರೆ ಹೋಗ್ತಾರೆ ಎಂಗ್ಲಿಗೆ ಹೋಗಿ ಪ್ರಾರ್ಥನೆ ಮಲ್ಪರೆ ಸೌಭಾಗ್ಯ ದೇವರು ಶ್ರೀಕೃಷ್ಣ ಪರಮಾತ್ಮ ನಂಗೆ ಒದಗಾಡೊಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತಂದು ಇನ್ನಿತ ದಿನ ನಮ್ಮ ಮಾತ ಇಡೀ ಊರದ ಜನಕ್ಕಳ ಪರವಾದ ಪ್ರಾರ್ಥನೆ ಮಲ್ತಂದು ಆದ ಬಂದ ಅವಳು ಐನಾತ್ ಬೇಗ ಅತ್ಯಂತ ಶ್ರದ್ಧಾ ಭಕ್ತಿದ ರಾಮ ಮಂದಿರ ಆದ ನಂಗೆ ಪೂರರಿಲ್ಲ ಸಮ್ಮಂಗಲ ಆವಡು ದೇವರ ಅನುಗ್ರಹ ಪಡೆದ ಶ್ರೀರಾಮಚಂದ್ರಡಲ್ಲ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮಡ ರಾಮ ಲಕ್ಷ್ಮಣಡ ಅಂಚನೆ ಹನುಮಾನ್ದ ನಮ್ಮ ಮಾತೆಲ್ಲ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಎಡ್ಡೆ ದಿನ ಈ ದಿನ ಒಂದು ಐನು ನನ್ನ ಮನಸ್ಸಿಗಾಂಡು ಇನೇ 12 ಎಡ್ಡೆ ಅಂದು ದೇವಂದ ನಮ್ಮ ಬಾಲಕೃಷ್ಣ ಮಂದಿರ ಪ್ರಾರಂಭ ಆವಡನ್ನ ಈಗ ಪೂರ್ವಪರ ಪುನಃ ಒಂದು ದಾದ ಬಂದ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿ ಐನು ನಮ್ಮ 2 ಸರಿ ಪುನರ್ ಅಭಿವೃದ್ಧಿ ಮಲ್ತನಲ್ಲ ಬೇತೆ ಕಾರಣಕ್ಕೋಸ್ಕರ ನಂಗೆ ಸಮಸ್ಯೆ ಆಯ್ತಿನ నేను ನಮ್ಮ ತೂವಲ್ಲ ಇತ್ತೆ ಇನ್ನಿತ ದಿನ ಇನ್ನು ನಾರಾಯಣಾಚಾರ್ಯಲೆಗ್ಲ ಒಕ್ಕ ಮಾಧವನಾಗಲ ಮಕ್ಕಳಿಗೆ ಭಾರಿ ಅನನ್ಯ ಸಂಬಂಧ ಈ ಅಯೋಧ್ಯೆಡು ಎಂಚ ಇನ್ನು ಸಂತೋಷದ ವಾತಾವರಣ ಪ್ರಧಾನಮಂತ್ರಿಗಳು ಇನ್ನು ಶಿಲಾನ್ಯಾಸ ಮಲ್ಪನ ಮುಖಾಂತರ ನಮ್ಮ ಪರಮ ಪವಿತ್ರವಾದ ಅಂಚಿನ ಶ್ರೀರಾಮನ ಮಂದಿರ ಅಲ್ಪ ಆಯರೊಂಡ ಅಂಚನೆ ಇನ್ನು ಆ ಸಂದರ್ಭದ ಇಂಕ್ಲು ನಾರಾಯಣಾಚಾರ್ಯಗೆ ಬೊಕ್ಕ ಮಾಧವನ್ನಾಗಿ ಇನ್ನು ಗೌರವ ಸಮರ್ಪಣೆ ಮಲ್ಪನ ಮುಖಾಂತರ ಅಕ್ಲು ಮಂತನ ಅಂಚಿನ ಕೆಲಸ ಕಾರ್ಯಕ್ಕೆ ಬಾಲಕೃಷ್ಣ ಮಂದಿರ ಬೊಕ್ಕ ಊರದ ಪರವಾದ ಇಂಕ್ಲು ಅಕ್ಲನ್ನು ಗುರುತಿಸ ಅಕ್ಲು ನಂಗೆ ಆದರ್ಶ ಈ ಊರಿಗೂ ನಂಗೆ ಆದರ್ಶ ಬಂದ ನಾರಾಯಣಾಚಾರ್ಯ ಬೊಕ್ಕ ಮಾಧವನ್ನೇನ ನಾರಾಯಣಾಚಾರ್ಯರು ಕರಸೇವಕರನ್ನ ಕೋಪನಂಚಿನ ಕಷ್ಟದ ಕಾಲಡ ಅರ್ಪೋದು ಕರಸೇವೆ ಮಂತವೇ ಇದೆ ಮಾಧವನ್ನೇ ಇಡೀ ಬೇರೆ ಪ್ರವೀಣ್ ಪನ್ನಕನೇ ಬೇಲೆಯನ್ನು ಪೂರ ಬಿಡ್ದು ಇನ್ನು ಈ ಊರುಡು ಪರಿಸರ ಅಭಿವೃದ್ಧಿ ಆವಡು ಪರಿಸರದ ಹತ್ರ ನಮ್ಮ ಜೀವನ ರಕ್ಷಣೆ ಆವಡು ಬಂದ್ಪನ ಲೆಕ್ಕಡೆ ಬೇಲೆನೇ ಬಿಡ್ದು ಇನ್ನು ನಿರಂತರವಾದ ಐತಪ್ಪಿರೋಡು ಕೆಲಸ ಅಂತಂದ್ರೆ ಈ ಸಂದರ್ಭ ನಮ್ಮಲ್ಲ ಒಂಜಿ ಕರ್ತವ್ಯ ಅದಾದ ಬಂದ ಬರ್ಪಿನ ವರ್ಷ ಒಕ್ಕದ ವರ್ಷ 25 ವರ್ಷ ಬಾಲಕೃಷ್ಣ ಮಂದಿರ ಕಾಪುನು ನಮ್ಮ ಪ್ರಾರಂಭ ಆವಡನ ನನಗೆ ಮೂಲ ಐಕ್ ಕಾರಣ ಒಂಜಿ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿ ಆ ಹಿಂದೂ ರುದ್ರಭೂಮಿಯಿಂದ ಅಭಿವೃದ್ಧಿನ 2 ಸರಿ ಮಂತನಲ್ಲ ಇನ್ನು ಬೇತೆ ಕಾರಣಕ್ಕೋಸ್ಕರ ತೊಂದರೆ ಆತಿನ ಸಂಗತಿ ನನಗೆ ಊರದಾಗಲೇ ಪೂರ ಗೊತ್ತಿತ್ತನು ಈ ಒಂದು ರಾಮಜನ್ಮ ರಾಮನ ಶಿಲಾನ್ಯಾಸದ ಸಂದರ್ಭ ಮಕ್ಕಳಿಗೆ ಸನ್ಮಾನ ಮಂತನೆ ಇನಿ ನಾನು ನಮ್ಮ ಮಾತನ್ನೆಲ್ಲ ಪರವಾದ ಅಂತಂದ ಬಾಲಕೃಷ್ಣ ಮಂದಿರ ಬೊಕ್ಕ ಸತ್ಯನಾರಾಯಣ ಮಂದಿರ ಜಂಟಿ ಆದ ಆ ಕುಂಪಲಡು ಉಪ್ಪುನಂಚಿನ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿನ ಈ ವರ್ಷನೇ ಪೂರ್ತಿ ಮಲ್ತಿದ್ರೆ ಸಾರ್ವಜನಿಕ ಲೋಕಾರ್ಪಣೆ ಮಲ್ಪನ ಕೆಲಸಲೆಲ್ಲ ಮಲ್ಪನ ಎಡ್ಡೆ ಸಂಗತಿಲಿ ನೀನು ನಮ್ಮ ಮಾತೆಲ್ಲ ಪ್ರತಿಜ್ಞೆ ಆದದ್ದೊನಗ ಏಕೆ ಬೊಡಾಪನ ಪೂರ ವ್ಯವಸ್ಥೆಯಲ್ಲಿ ನಾವು ಮಲ್ತೊನಗ ಬಾರಿ ಎಡ್ಡ ರೀತಿಯ ಸುಸಜ್ಜಿತವಾದಂಚಿನ ಹಿಂದೂ ರುದ್ರಭೂಮಿ ನಿರ್ಮಾಣ ಮಲ್ಕೊಂಡು ನಾನು ಈ ಸಂದರ್ಭದ ಊರ್ದ ಬೊಕ್ಕ ಪರವರ್ದ ಮಾತು ಜನಕ್ಕೆಲ್ಲ ವಿನಂತಿ ಮಲ್ಕೊಂಡು ನಿಗ್ಲು ಮಾತೆಲ್ಲ ಈ ಒಂಜಿ ಕೈಂಕರ್ಯಕ್ಕೆ ನಿಗ್ಲು ಸಹಕಾರ ಕೊರಲಿ ಈ ಸಂದರ್ಭದ ಮಾತಾಡಲ್ಲ ವಿನಂತಿ ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಶ್ರೀ ನಾರಾಯಣ್ ಆಚಾರ್ಯರ್ನ ಬಗೆಟ್ ತಿರುಪಾಯರು ಮನುತ್ತ ಸೊನ್ಪನೆ ಸೇಡು ಅಯೋಧ್ಯೆಡು ಒಂಜಿ ಕರಸೇವೆ ನಡತುಂಡು ಪ್ರಭು ಶ್ರೀರಾಮಚಂದ್ರನ ಒಂಜಿ ಮಂದಿರ ನಿರ್ಮಾಣ ಆಪುನ ನೆಲೆಟ್ ಒಂಜಿ ಪುರಾತನ ಕಟ್ಟಡದ ಒಂದು ಧ್ವಂಸದ ಟೈಮು ಅಂಚಿನ ಕರಸೇವೆ ನಡತುಂಡು ಆ ಸಂದರ್ಭಡು ಮೂಲು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಭಾರಿ ಪ್ರಬಲವಾದ ಕೆಲಸ ಮತ್ತದಿತ್ತುಂಡು 1909 ಸೊನ್ಪಡು ಈ ಒಂಜಿ ಕುಂಬಲ ಭಾಗನೇ ಕಮ್ಯುನಿಸಮ್ ಪ್ರಭಾವ ಇತ್ತು ನಂಚಿನ ಏರಿಯಾ
ಆ ಸಂದರ್ಭಡು ಸಂಘದ ಚಟುವಟಿಕೆ ಒಕ್ಕ ಬಾಲಕೃಷ್ಣ ಮಂದಿರದ ಚಟುವಟಿಕೆಗಳು ಪೂರ ಇಬ್ಬಾಗಡ ಆ ಒಂದು ಇತ್ತನೇ ಹೇಳಿದ್ರೆ ಹಂತವಾದ ಹಿಂದೂ ಸಮಾಜದ ಒಂದು ಒಗ್ಗುನಂಚಿನ ಸಮಾಜ ನಿರ್ಮಾಣ ಕುಂಪಲಡ ಆಂಡು 1900 ಸೊನ್ಪಡು ಕುಂಪಲರ್ದು ಕರಸೇವೆಗೆ ಪೋಯಿನಂಚಿನ ವ್ಯಕ್ತಿತ್ವ ನಾರಾಯಣಾಚಾರ್ಯರು ಕೊಡಂಜಿ ಈ ಸಂದರ್ಭಡು ಶಿಲಾಪೂಜನದ ಸಂದರ್ಭಡು ಪ್ರತಿಯೊಂದು ಇಲ್ಲಾಗಲ ಶಿಲೆಯನ್ನು ಪತ್ತೊಂದು ನಮ್ಮ ಇತ್ತೆ ನಗರ ಭಜನೆ ಅಂಚೆ ಪೋಪನ ಆ ಸಂದರ್ಭಡು ಶಿಲೆಯನ್ನು ಪತ್ತೊಂದು ಇಲ್ಲಿಲ್ಲ ಪೋ ತುಳಸಿ ಕಟ್ಟೆ ತಲ್ಪ ದೀದು ಪೂಜೆ ಮಾಡ್ತಂಚಿನ ವ್ಯಕ್ತಿ ದಿವಂಗತ ಲೋಕನಾಥರೆಲ್ಲ ಈ ಸಂದರ್ಭ ನೆನಪ ಅಂತಂದಿಲ್ಲ ಅಂಚಿನ ನಾರಾಯಣಾಚಾರ್ಯ ಕರಸೇವೆಗೆ ಹೋದು ಅವಿಂಚಿನ ಸಂದರ್ಭಡು ಕರಸೇವೆಯನ್ನು ಮಲ್ತದ್ದು ಅಯೋಧ್ಯೆನ ಪ್ರಭು ಶ್ರೀರಾಮಚಂದ್ರ ಒಂಜಿ ಅಳ್ಳು ಸೇವೆಲ್ಲ ಅಲ್ಪ ಮಲ್ತನಂಚಿನ ಒಂಜಿ ಪೆರ್ಮ್ಯಾರೆಗೊಂಡು ನಮಕ್ ನನ್ನ ಮಂದಿರಾದು ಪೋಪನಂಚಿನ ಭಾಗ್ಯನ ದೇವರು ಕೊರಡು ಪನ್ನ ನೆಲೆಟ್ಟು ನಾರಾಯಣಾಚಾರ್ಯ ವೃತ್ತಿಡು ಆರು ಮರತೆ ಕೆಲಸ ಮಂತೊಂದಿತ್ತಿನಾರು ಆ ಕಷ್ಟದ ಟೈಮಲ್ಲ ಅಯೋಧ್ಯೆಗೆ ಹೋದು ಕರಸೇವೆ ಮಂತದ್ದು ಯಶಸ್ವಿಯಾದ ಬೈದನಾರು ಇತ್ತೆಲ್ಲ ರಾಮನ ಅನ್ನ ಆಶೀರ್ವಾದ ಉಂಡು ಪನ್ನ ದಾರಿ ಬಂಡ ಆರೋಗ್ಯವಾದ ಇತ್ತೆಲ್ಲ ಉಳ್ಳೇರ ಆತ ಸಾಧಾರಣ 5 ವರ್ಷ ಅಲ್ಲ 30 ವರ್ಷ ಆಡಲ್ಲ ಅಯೋಧ್ಯೆದ ಕರಸೇವೆ ಅದು ಆರೋಗ್ಯ ಆದುಳ್ಳರು ವಿಶೇಷವಾದ ನಮ್ಮ ನಗರ ಭಜನೆ ಬಾಲಕೃಷ್ಣ ಮಂದಿರ ನಗರ ಭಜನೆ ಪೂಪನ ಸಂದರ್ಭಡು ಒಂಜಿ ಆ ಏರಿಯಾಡು ಒಂಜಿ ಫಲಾಹಾರ ರಾತ್ರಿದ ಹೊರತು ಭಜನೆ ಮಲ್ಪನಂಚಿನ ಭಜಕೆರೆಗೆ ಫಲಾಹಾರದ ವ್ಯವಸ್ಥೆ ಎಲ್ಲ ನಿರಂತರವಾದ ಮತ್ತೊಂದು ಬತ್ತನಂಚಿನ ನಾರಾಯಣಾಚಾರ್ಯ ಇಂಥ ಅಯೋಧ್ಯದ ಪ್ರಭು ಶ್ರೀರಾಮಚಂದ್ರನ ಮಂದಿರ ನಿರ್ಮಾಣಕ್ಕೆ ಭೂಮಿ ಪೂಜೆ ಆಪನಂಚಿನ ಸಂದರ್ಭಡು ಅರೆ ಗೌರವ ಮಲ್ಪನಂಚಿನ ನೆಲೆಟಿ ಇನ್ಕಲು ಬಾಲಕೃಷ್ಣ ಮಂದಿರ ಗೌರವ ಮಲ್ತಂದಿಲ್ಲ ಒಪ್ಪ ವರ್ಷದ ಬೊಕ್ಕ ಅರೆ ಕೊಂಚ ಗೌರವದ ಸಂದಾಯ ಪಂಡ ಐಕ ದುಂಬು ಮಲ್ತದಿಲ್ಲ ಆಡ ಅರ್ನ ಪರಿಪೂರ್ಣ ಆಯಿ ನೀನಿಕೆ ಅಂಚ ಅರ್ನ ಕರಸೇವೆ ಪರಿಪೂರ್ಣ ಆಯ್ತು ನೀನಿಕೆ 1000 ಲಕ್ಷಾಂತರ ಕರಸೇವೆ ಕರ್ನ ಪರಿಪೂರ್ಣ ಆಯ್ನಂಚಿನ ದಿನನು ಮಲ್ತನ ಔಚಿತ್ಯ ಪೂರ್ಣ ಪನ್ಪುನ ನೆಲೆಟ್ ನಾರಾಯಣಾಚಾರ್ಯಗೆ ಬಾಲಕೃಷ್ಣ ಮಂದಿರದ ಪ್ರವಾದ ಮಂದಿರದ ಅಧ್ಯಕ್ಷರ ರಚನ ಸತೀಶ್ ಕುಂಪಲ ಗೌರವ ಮಲ್ಪೋಡು ಪಡೆದು ವಿನಂತಿ ಮಾಡ್ತದಿಲ್ಲ ಅಂಚಿನ ಎಂಕ್ಲೊಟ್ಟಿಗೆ ಪರಿಸರವಾದಿ ಮಾಧವ್ ಉಳ್ಳಾಲ್ರು ಇನಿ ರಾಮ ಮಂದಿರದ ಭೂಮಿ ಪೂಜೆದ ಸಲುವಾದ ಮಂದಿರಡು ಹನುಮಾನ್ ಚಾಲೀಸ್ ಪಠ ನಾಡು ಮನೋಹರ್ ಗಟ್ಟಿ ಸಂಘದ ಪ್ರಮುಖರ ಮನೋಹರ್ ಗಟ್ಟಿನ ಒಂದು ಮುತಾಲಿಕೆ ಅಂಚೆನೆ 5 ಪಕ್ಕ ಬಾಲಕೃಷ್ಣ ದೇವರಿಗೂ ವಿಶೇಷ ಪೂಜೆ ಮಂಕಲು ಮಲ್ತ ಐತೊಟ್ಟಿಗೂ 10 ದೈನು ವಿವಿಧ ಬಗೆತ 10 ದೈನು ನಡ್ಪುನ ಮೂಲಕ ಐನು ಶೋಕುಡು ಪೋಷಣೆಲ್ಲ ಮಂತದ್ದು ರಾಮ ಮಂದಿರ ಅನಕ ಆ ದೈಲ ಉಳೆ ನಂಚಿನ ವ್ಯವಸ್ಥೆಗೆ ಒಡೆದು 10 ದೈನು ನಡ್ಪು ನಂಚಿನೆಲ್ಲ ಮಾಧವ್ ಉಳ್ಳಾಲ್ ಪರಿಸರವಾದಿ ಮಾಧವ್ ಉಳ್ಳಾಲ್ ನೇತೃತ್ವದಲ್ಲಿ ಬಾಲಕೃಷ್ಣ ಮಂದಿರದಲ್ಲಿ ಮೂಜಿ ಕಾರ್ಯಕ್ರಮ ನಟನೆ ಮಂದ ಪ್ರಭು ಶ್ರೀರಾಮಚಂದ್ರನ ಭವ್ಯವಾಯಿನ ಮಂದಿರ ಲೋಕಾರ್ಪಣೆ ಆಯ್ನದ ಬೇಗ ಅವಡ್ಪನ್ನು ನೆಲೆಟ್ಟು ನಾರಾಯಣಾಚಾರ್ಯಗೆ ಅಭಿನಂದನೆ. ಬಿಜೆಪಿ ಯುವ ಮೋರ್ಚಾ ಅಧ್ಯಕ್ಷರು ಶ್ರೀ ಸಚಿನ್ ಮೋರೆ, ಶ್ರೀ ಸತ್ಯನಾರಾಯಣ ಮಂದಿರದ ಶ್ರೀ ಅನಿಲ್ ಬಗಂಬಿಲ, ಸಾಯಿ ಪರಿವಾರದ ಶ್ರೀ ಪುರುಷೋತ್ತಮ್ ಕಲ್ಲಾಪು, ಮಂದಿರದ ಸದಸ್ಯರು ಶ್ರೀ ರವೀಂದ್ರ ಕುಂಪಲ, ಚಂದ್ರಶೇಖರ್ ಬಿಜೆ, ವೆಂಕಟೇಶ್ ಕುಂಪಲ, ಕಿಶೋರ್ ಡಿಕೆ, ಜಗದೀಶ್ ಆಚಾರ್ಯ, ಅಶೋಕ್ ಕೆ, ಸೋಮಶೇಖರ್ ಕೆ ಜಗತಾಪ್, ನಾಗೇಶ್ ಕುಂಪಲ, ಗಣೇಶ್ ಶಿಲ್ಪಿ, ಗೋಪಾಲಕೃಷ್ಣ ರಾವ್, ಎಸ್ ನಾಯಕ್, ಪ್ರವೀಣ್ ಕುಲಾಲ್, ಹರೀಶ್ ಕುಂಪಲ, ಮಹಾಬಲ್ ಬಂಗೇರ, ಕೃಷ್ಣ ಪೊನ್ನೆತ್ತೋಡು, ವಿಶ್ವನಾಥ್ ಕುಲಾಲ್ ಇಂಚಿತ ಪ್ರಮುಖರು ಪಾಲ್ಪಡೆದಿದ್ದಾರೆ. ಭೂಮಿ ಪೂಜೆದ ನೆಂಪುಗಾದು ಮಂದಿರದ ವತಿರ್ದು ಪರಿಸರವಾದಿ ಶ್ರೀ ಮಾಧವ್ ಉಳ್ಳಾಲ್ರಣ ನೇತೃತ್ವಡು 10 ಬೇತೆ ಬೇತೆ ಬಗೆತ ದೈಲೆದ ನಾಟಿ ನಡೆತಂಡು. Ram Jai Ram Jai Jai Ram, Jai Ram Jai Ram Jai Jai Ram.